ಯಾನ್ ಮೊಲ್ಲ ರಾಣಿ ಲೆಕ್ಕ ಪಡ್ಲಿ ಪಡ್ಲಿ ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮಾತ ಕೋಡೆ ಲಾಗ್ ವಾಡ್ದಿಜ್ಜಿ ದಾಯಪಣ್ಣ ಹುಷಾರಿಜ್ಜಿ, ಇಂಕಲೆ ಎರೆಗ್ಲ ಹುಷಾರಿಜ್ಜಿ. ಅಮ್ಮಗ್ ಕೋಡೆ ಜ್ವರ ಜೋರ ಇತ್ತಂಡೆ, ಅಮ್ಮಗ್ ಮರ್ದುಗಂದಿತ್ತ ಕೋಡೆ. ಸೊ ಆರು ಬತ್ತಿ ಬಕ್ಕ ಬಯ್ಯ ಬಕ್ಕ ಎಂಕಲೆ ಕೂಡ ಸುರಾಂಡು ಪನ ಮಧ್ಯಾಹ್ನ ಬಕ್ಕ ಎಂಕಲ ಎಂಕ ಪನ ಕೋಡೆ ಕಾಣೆ ಇತ್ತಂಡೆ ದೊಂಡೆ ಬೇನೆ ಅಪೂರ್ವಾಗ್ಲಿ ಇತ್ತಂಡೆ. ಬೊಕ್ಕ ಮಧ್ಯಾಹ್ನ ಬಕ್ಕ ಎಂಕಲ ಮಂಡೆ ಸರ್ತಿ ಬರ ಸುರಾಂಡು. ಸೊ ಅವೇ ಹುಷಾರಿತ್ತಜಿ ಇತ್ತ ಇನಿ ಇಂಜಿ ಲಾಗ್ ಮಲ್ಪುಗ ಅಂದು ಇಂಜಿನ ಹುಷಾರಿಜ್ಜಿ ಫಸ್ಟ್ ಇಲ್ಲ ಇಂಜಿ ಲಾಗ್ ಮಲ್ಪುಗ ಅಂತ. ನಮ್ಮ ದೀಪಕ್ ಶೆಟ್ಟಿ ನೀ ಕ್ಯಾಬೇಜ್ ಕ್ಯಾಬೇಜ್ ಕೈಪ್ ಮಲ್ತೊಂದುಲ್ಲೆರ್ ಕೋಡೆದ ಮೀನ್ದ ಕಸಿ ಉಂಡು. ಸೊ ಇನಿ ಮಧ್ಯಾಹ್ನ ಒಣಸು ಕ್ಯಾಬೇಜ್ ಮಲ್ಪುಗ ಇಂಗನ ಕುಡಂಜಿ ಪೇಷಂಟ್ ನಮ್ಮ ಅಪೂರ್ವ ಅಪೂರ್ವ ಹೋಗಿದೆ ಬನ್ನಿ ಯಾಲ ಪೇಷಂಟ್ ಮಂಡೆ ಪೂರ ಪೇಷಂಟ್ ಆತೀರ ಇದು ಸದ್ಯ ದೀಪಕ್ ಸಮ ಅಲ್ಲೇ ದೊಣ್ಣವೇನುಂಡ ಮನಿಗೆ ಹಾ ನಿಕ್ಕಲುಂಡ ಮಾತಾಡೋದಲ್ಲ ಸಾಮಣ್ಣ ಜ್ವರ ನಮ್ಮ ಹುಷಾರಿಜ್ಜಿ ಇಲ್ಲ ಕಾಣಲಕ್ಕದ ಕಪರ್ ಮಲ್ದಿರಪ್ಪ. ಅದೇ ಜೋರು ಬಡ ಅಂದ ನಿಂದ ಗಜ್ದೊಟ್ಟಿಗೂ ಕಪರೊಟ್ಟಿ ಬೆಸ್ಟ್ ಕಾಂಬಿನೇಷನ್. ಸರಿ ನನ್ನ ಪೇಷಂಟ್ ತೋಜ ಅಂತ tomato mobile tomato tomato ಇಜ್ಜಿನ ಬಂದಿದೆ ಫಸ್ಟ್ಗೆ ಕಪ್ಪುಗರ ಚೂರು ಚೂರು ಗೆತ್ತಿದ್ದೀನಿ ಟೊಮೆಟೊ ಕೂಡ ಕೆಲವು ಉಂಟು ಅರ್ಧ ಅರ್ಧ ಇಷ್ಟೇ ಅವೇನೆ ಗೆತ್ತೀನಿ. ಇನ್ನು ಯಾನ್ ಲೆಕ್ಕನ ಲಕ್ಕನಾಗನೆ ಲೇಟ್ ಎಡಮ ಮುಕ್ಕಾಲ ಆತು ಯಾನ್ ಲಕ್ಕನಾಗ ಅದಾಗ ಅಪುರಾಣ ಪೂರ ಆಲ್ಮೋಸ್ಟ್ ವೇಲ್ ಆದಿತ್ತು. ನಮ್ಮ ಪುಟಾಣಿ ಜೈದೇವೆ ಪುಟಾಣಿ ಜೈದೇವ್ ಎಣ್ಣೆ ಎಣ್ಣೆ ಮಾಡಿದ್ದೆ. ಇವಾಗ ನಮ್ಮ ದೀಪಕ್ ಶೆಟ್ಟನ ದೊಣ್ಣೆ ಬಿರಿಯಾನಿ ಮಲ್ಪರುಂಡು ಏಪಾಂದ್ ಗೊತ್ತು ಏಪಾಲ್ ಮಲ್ಪುಗ ಆನಿ ದೊಣ್ಣೆ ಬಿರಿಯಾನಿ ಟೈಟಲ್ ಅಂದ ತೂಕ ಬೇತೆ ಓಣ ಬಿರಿಯಾನಿ ಮಲ್ಪುಗ ನಾನು ಕೇನಂತೀರದಾಗ ಲೈವ್ ಇಡೋದ ಕಮೆಂಟ್ ಇಡ ಈಗ ದೊಣ್ಣೆ ಬಿರಿಯಾನಿ ಇಜ್ಜ ಬ್ಯಾಂಗ್ಳೂರು ಸೆಟ್ರನ ದೊಣ್ಣೆ ಬಿರಿಯಾನಿ ಇಜ್ಜ ಅಂತ ಈ ಐಟೆ ಫೇಮಸ್ ಅದಿ ಬ್ಯಾಂಗ್ಳೂರು ದೊಣ್ಣೆ ಬಿರಿಯಾನಿ. ನಿನ್ನ ತಮ್ಮನೇ ಎರಡು ಫೋಟೋ ಇತ್ತು ಸಂಜೆ ಏನಪ್ಪ ಪಾಡ್ಯ ಸಾಸಿವೆ ಜೀರಿಗೆ ಸಾಸಿವೆ ಜೀರಿಗೆ ಬಕ್ಕೊಂಜನ ಪಾಡ್ದ ಉರ್ದ ಬೇಳೆ ಇದು ಬೆಳ್ಳುಳ್ಳಿ ಜೀರಿಗೆ ಜಾಸ್ತಿ ಹಾಕೊಂಡು ಹಾಗೆ ಬೆಳ್ಳುಳ್ಳಿ ಇಷ್ಟಕ್ಕೆ ಅಂಚು ಜಾಸ್ತಿ ವಾಟಿಗೆ ಇತ್ತೆ ನಮ್ಮ ಕ್ಯಾಬೇಜ್ ಪಾಡಿಯರು. ನೆಕ್ಸ್ಟ್ ಸ್ವಲ್ಪ ತೆಂಗಿನಕಾಯಿಯನ್ನು ಹಾಕಿದ್ದಾರೆ. ಹುರಿದ ತೆಂಗಿನಕಾಯಿ. ಹುರಿದ ತೆಂಗಿನಕಾಯಿಯನ್ನು ತುರಿದ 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 ಹುರಿದವನ್ನು ಪೊತ್ತಿನ ಮೇಡಮ್ ಮತ್ತು ನಮ್ಮ ಶೆಫ್ ಇನಿ ಮೇನ್ ಶೆಫ್ ಹುಷಾರಿಜ್ಜಿ ಅಂಚೈತೆ. ಈಗ ಡೈಲಿ ಶೆಫ್ ಇನಿ ಹುಷಾರಿಜ್ಜಿ ಅಂಚ ಇನಿ ನಮ್ಮ ಬ್ಯಾಂಗ್ಳೂರ್ ಶೆಫ್ ಮಾಡ್ತೀನಿ. ನಾನು ನಿಕ್ಕಿ ಗೊತ್ತಿ ಏನಿಗೆ ಬರ್ತೀನಿ ಪರಿಚಯ. ವಾಕಿಂಗ್ ಇತ್ತು ಸೈಕಲ್ ರೈಡಿಂಗ್. ವಾಹನ ಕುಲ್ದಿದ್ಯಾ? ಗಿಂಜೆ ಇದಲ್ಲ ದಾಲ್ ಬಾಬು. ದಾದೆಯಾ? ಹೇಯ್ ಹಾಯ್. ಅಲ್ಲ ಬುಂಡ ಹೋಗ್ಬಂಡು ಸೀದಾ, ಬುಂಡ ಹೋಗ್ಬಂಡು ಸೀದಾ. ಬೆಲ್ ಬಾಡ್ಲೆ, ಬೆಲ್ ಬೆಲ್ ಬಾಡ್ಲೆ, ಆರು ಬೆಲ್ ಬಾಡ್ಲೆ. ಹಾ ಅವೇ ಅವೇನೆ ಪಾಡ್ಲೆ ಪಾಡ್ಲೆ. ಎಂಚ ಗೊತ್ತಾಪ ಗೊತ್ತುಂಡ ಮೂಲೆಗೆ ಕಾ ಬೆಲ್ ಬಾಡ್ಲೆ ಅಕ್ಕಾಗ, ಬೆಲ್ ಬಾಡ್ಲೆ, ಬೆಲ್ ಬಾಡ್ಲೆ, ಬೆಲ್ ಬಾಡ್ಲೆ ಅಕ್ಕಾಗ. ಟಿಕ್ಕು ಮೊದ್ಲೆ. Very good. ಅಲ್ಲ ತಿದ್ದಾಗ್ಲ ಆಮೇಲೆ ಮರಳು ಆಗ್ತದಿನಿ ಅಗುಲ್ ಕಿನ್ನೆ ಒಪ್ಪನಾಗ ಮಲ್ಪೊಡ ನಿಂತಿನ ಪೂರ ಜೋಕುಲ ಸೈಕಲ್ ಒಯ್ದಿನ ಜೋಕುಲ ಸೈಕಲ್ ಪಾಸ್ ಮಲ್ತೊಂದುಲ್ಲೇರು. ರೆಡಿ 1 2 ಅಲ್ಲ ವಾಟರ್ 1 2 3. ಒಂದೊಂದು ತಿದ್ದ ಮರಳು. ದಾನೆ ಅಂಬೋತು ಕುಲ್ದೊಲ್ದ್ರ ಗ್ಯಾಲ. ಈರ ನಂಚ ಮಲ್ಪೊಡು ಚನ್ನ, ಈರ ಅಂಚ ಮಲ್ಪ ಕೂತಲು. ಯಾರು ಮೊಲ್ಲ ರಾಣಿಲ್ಲ ಕಾಪಿ ಯಾನ ಮಗಲ್ತಲ್ಲ ರೈಡರ್ ಬೈಕ್ ಕಾಯಿ ಪೂರ ಐಟೆ ಮೇರಂತೆಜ್ಜಿ ಯಾನವರ ದೇಶ ಪೋಪೈತೆ. ಐಟ್ 4 ಸ್ಪೂನ್ ಅಂದ ಅವೇ ಬನ್ನಿ. ನಮ್ಮ ಮನಸ್ಸು ರೆಡಿ. ದೀಪಕ್ ಬಂದಿನ ಕ್ಯಾಬೇಜ್ ಅಂಚಿನ ಚೂರು ಉಪ್ಪಾಡಿ ಚೂರು ಮೀನು. ಚಲೋ ಮನಸ್ಸು ಮಲ್ಪುಗ.